ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಕಾರ್ತಿಸ್ ವ್ಲಾಗ್ಸ್ ಇನ್ಶೋಲ್ಲರ್ ಮಾತೆಲ್ಲ ಇನ್ನಿತ್ತು ವ್ಲಾಗ್ ಪಿದಾಯ್ಡ್ ಸ್ಟಾರ್ಟ್ ಆತನು ಟ್ರಾವೆಲ್ ಮಂತೋಂದುಲ್ಲ ಸೊ ದಾದ ಕತೆ ಪನ್ಪೆ ಬಟ್ ಇನ್ನಿತ್ತು ವ್ಲಾಗ್ ವಿಲ್ ಬಿ ಸಮಥಿಂಗ್ ಡಿಫ್ರೆಂಟ್ ಅಂತ ಪನರಾಪುಜಿ ಒಟ್ಟು ಒಂಜಿ ಕಂಬೈನ್ಡ್ ಮಂತದಿ ನಂಚಿನ ವ್ಲಾಗ್ ಯಾನ್ ಚೂರೆ ವಿಡಿಯೋಸ್ ತೆತ್ತದು ಅಟ್ಯಾಚ್ ಮಲ್ತಿದ್ದಿ ನಂಚಿನ ವ್ಲಾಗ್ ಆ್ಯಂಡ್ ದಿಸ್ ಇಸ್ Bangalore, the place, Vidyapita Circle. There are lots and lots of memories. E onji spotted daipanda moole sutta mutta enna friends ulleru paatiruchi bale enna bari onji bale undu aa bale eru endu nikaligi video gottapundu onji bale the video la attach mantade. So he is beside me right now and voice over kornaga aye onchuru ಕಿರಿಕಿರಿಲ ಉಪದ್ರಲ ಕೊರೊಂದುಲೆ ಬಟ್ ದಟ್ಸ್ ಓಕೆ ಯಾನ್ ದಾದ ಪನೊಂದಿತ್ತೆ ಬಂದ ಈ ಒಂಜಿ ಸ್ಪಾಟಡ್ ಮಸ್ತ್ ಮೆಮೊರೀಸ್ ಉಂಡು ಎನ್ನ ದಾಯಪಂಡ ನೇತ ಸುತ್ತಮುತ್ತ ಎನ್ನ ಫ್ರೆಂಡ್ಸ್ ಉಲ್ಲೇರು ಬೊಕ್ಕ ಎನ್ನ ಕಾಲೇಜ್ ಕೈತಲ್ ಬೊಕ್ಕ ಯಾನ್ ದುಂಬು ಇತ್ತೀನಿ ಈ ಸ್ಪಾಟಡೆ ಸೊ ಅಂಚಾದ್ ಮಸ್ತ್ ಮೆಮೊರೀಸ್ ಉಂಡು ಸೊ ಅಂಚಾದ್ ಅಡೇಗೆ ಬಸ್ಸುಡು ಪೋನಾಗ ಬಸ್ಸುಡು ಉಲ್ಲೆಯಾನಿತ್ತೆ ಬಸ್ಸುಟ್ಟು ಪೋನಾಗ ಮೂಲೆ ಸುತ್ತಮುತ್ತದ ಕೆಲವೊಂಜಿ ರೋಡನ್ನು ಕ್ಯಾಪ್ಚರ್ ಮಂತದೆ ಅಂಡ್ ಇಟ್ ಇಸ್ ಸೋ ಮೆಮೊರೇಬಲ್ ಇರಾಂಡಲ ತಿಕ್ಕುವೆರ ಸಾದಿಟ್ ಪೋನಾಗ ಏನ ಫ್ರೆಂಡ್ಸ್ ನಕುಲು ಗುರ್ತದಕುಲು ಒಂದು ಕಂಡಿಡಿ ಎಕ್ಕಲು ಒಂದಿತ್ತೆ ಏಲ್ಲ ತಿಕ್ಕಿಚೇರು ಓಕೆ ಇತ್ತೆ ಎಂಕುಲು ಕಾರ್ ದಿನಗನೆ ಬ್ಯೂಟಿಫುಲ್ ಆಯ್ನ ವೆದರ್ ಟೈಮ್ ಒಂಜಿ 6:30 ದಾದನ ಆಲ್ಮೋಸ್ಟ್ ಆತಂಡು ಸೊ ಬರ್ಸ ಬರೋಂದಿತ್ತನು. The weather was absolutely nice and cool. So yan itte thane lakkadu just tulakul irver jeediru enna jeedu cheri akannu urtire na husband mobile tugondulleru and yan itte thane nidrede lakkade. So whole Bangalore pura apanda enkalegu old jappudu hotspot nanala baiditiji so anchadu puna da sadidu kelavonjani capture mantade to right time tojondundu itte atanu time 6:35 ಮಸ್ತ್ ಖುಷಿ ಆಂಡ್ ವೆದರ್ ಇಂಚಿನ ಒಂಜಿ ಎಂಜಾಯ್ ಮಲ್ಪಂದೆ ಬರ್ಸ ಮಸ್ತ್ ದಿನ ಆಂಡ್ ಬ್ಯಾಂಗ್ಳೂರು. ಸೊ ಬ್ರೇಕ್ಫಾಸ್ಟ್ ಮಂತೊಂದುಲ್ಲ ಮಸಾಲ ದೋಸೆ ಮೈ ಫೇವ್ರೇಟ್ ಅಂತೂ ಫೈನಲಿ ಮಸಾಲ ದೋಸೆಲ್ಲ ತಿನ್ನರೆ ತಿಕ್ಕನೆ ಆ್ಯಂಡ್ ಆನ್ ದ ವೇ ಉನ್ನೆಲ್ಲ ಹ್ಯಾಂಡ್ ಕ್ಯಾಪ್ಚರ್ ಮಂತದೆ ಒಂಚೂರು. ಹಲೋ ಹಾಯ್ ನಮಸ್ಕಾರ ಮಾತಿರಿಗ್ನ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಒಂಚೂರು ಲೇಟ್ ತಿಕ್ಕಿನಿ ದಯಪಂಡ ಇತ್ತು ಟೈಮ್ ಒಂಜಿ 8:30 ಆಗ್ತದೆ ಸಾರಿ 9:40 ದಾದನ ಆತಂಡು ಒಂಚೂರು ಪಾತ್ರೆ ಪೂರ ಟೈಮ್ ಇತ್ತುಜಿ ಒಂಚಿ ಚೂರು ಪಿದಾಯ್ ಪೂರ ಪೋಯರ್ ಇತ್ತಂಡು. ಸೊ ಇತ್ತೆ ಕತ್ತಲೆ ಆತಂಡು ಫುಡ್ ನನ್ನ ಬರೋದುಂಡು ಆನ್ ದ ವೇಡ್ ಉಂಡು ಬಿಕಾಸ್ ವಿ ಆರ್ಡರ್ ಫುಡ್ ಝೊಮ್ಯಾಟೋಡತ್ತ ಬಾಲೆ ಆರ್ಡರ್ ಮಾಡ್ತೀವಿ. ನಮ್ಮ ಏಪಲ ಬ್ಯಾಂಗ್ಳೂರ್ ಬಂದಾಗ ಮುಲ್ತ ಒಂಜಿ ಬರ್ಗರ್ ಕನಪಾವನೆ ಅವು ಟ್ರಫಲ್ಸ್ ನಿಕುಲ್ ಕೇಂದ್ರ ನಿಕುಲ್ ಮಿನಿ ಬ್ಯಾಂಗ್ಳೂರ್ ಇತ್ತಡ ಟ್ರಫಲ್ಸ್ ತಕ್ಕಲ್ನ ಫುಡ್ ಟ್ರೈ ಮಂತಿತ್ತು ಜಡ ಹೊರ ಟ್ರೈ ಮನ್ಪುಲೆ ಆ್ಯಂಡ್ ದ ಫುಡ್ ಇಸ್ ಆಸಮ್ ಪಂಡ ಇಂಚ ಇರಾಂಡಲ ಬರ್ಗರ್ ಅಥವಾ ಚಿಕನ್ ಲಸಾಗ್ನ ಬೊಕ್ಕ ಇಂಚ ಪೂರ ವೆರೈಟಿ ಫುಡ್ ಐಟಮ್ಸ್ ತಿನ್ನರೆ ಇಷ್ಟ ಇತ್ತಂಡ ಇಂಚಿನ ಪೂರ ಫುಡ್ ಐಟಮ್ಸ್ ತಿನ್ನರೆ ಇಷ್ಟ ಇತ್ತಂಡ ಕಾಪ್ ಸೊಪ್ಪು ನಂಚಿನ ಫುಡ್ ಐಟಮ್ಸ್ ತಿನ್ನರೆ ಇಷ್ಟ ಯು ಕ್ಯಾನ್ ಗೋ ಆ್ಯಂಡ್ ಟ್ರೈ ಫಾರ್ ಟ್ರಫಲ್ಸ್. ಸೊ ಇತ್ತೆ ಆ್ಯಕ್ಚುಲಿ ಬಿಗ್ ಬಾಸ್ ಥ್ಯೂಯರೆ ಎಂದು ಊಟ ಆ್ಯಪ್ನು ಮೊದಲೇ ಇತ್ತೀಜಿ ಮಕ್ಕಳನ್ನ ಟಿ ವಿಡು ಏನ ಸಿಸ್ಟರ್ನ ಇಲ್ಲಡುಲ್ಲ ಐ ಆಮ್ ಸೊ ಸಾರಿ ಸಿಸ್ಟರ್ನ ಇಲ್ಲಡುಲ್ಲ ಆಲ್ ಆಫ್ ಎ ಸಡನ್ ಒಂಚೂರು ಬರೋರು ಇತ್ತು. ಸೊ ಊಟ ಆ್ಯಪ್ ಡೌನ್ಲೋಡ್ ಮಂತೆ ಒಂಚೂರು ತೂವರೆ ಅನ್ನಾಗ ನೆಟ್ವರ್ಕ್ ಇಶ್ಯೂಸ್ ಬರ್ಸ ಬರೋದುಂಡು ಬರ್ಸ ನನ್ನಲ್ಲ ಬರೋದುಂಡು ಪಂಡ ಕಾಂಡೆ ಪೂರ ಇತ್ತಿಜಿ ಇತ್ತೆ ಪಿರ ಒಂಚೂರು ಲೈಟ್ ಅದು ಬರರೆ ಸ್ಟಾರ್ಟ್ ಆಂಡು. So here's Tanish and my sister Miyare Potalu. My husband is tired and is sleeping and my sister and husband is working still 9:40 atana nanala arna work pending undu so is working and my sister's laptop is here. She's also working. Nadu tonchuru tired atana Miyare la Potalu. So they alla Miyare do hot water do ತನಿಷ್ ಪತ್ತದು ಮೊನ್ನ ಇಲ್ಲ ನಿಡಿ ಇಲ್ಲ ಗಾಡಿ ತೆತ್ತು ಬಿಟ್ಪೆ ಪಿಲ್ಲ ಪೂರ ದಕ್ಕದು ಪೂರ ಚಲ ಪಿಲಿ ಆತನು ದಾದ ಮನ್ಪುನು ಪಾಪ ಇಂವೆ ಬಂದಾಗ ಒಂಚೂರು ಅಡ್ಜಸ್ಟ್ ಮಂತುನ ಡಾಪುಡು ಮೊಕ್ಕ ಗೇಮ್ಸ್ ಕೊಪ್ಪುನು ಇಡೀ ದಿನ ಗೇಮ್ಸ್. ಸೊ ಥ್ಯಾಂಕ್ ಬಿಗ್ ಬಾಸ್ ಟು ಇಯರ್ ಇಚ್ ಐ ಆಮ್ ಫೀಲಿಂಗ್ ಸೋ ಸ್ಯಾಡ್ and this is my sister and she is working. Kaushi say hi. Cooker raini cooker touchpo kaushi ಆತರ ಮಾಡು ಕಣ್ಣು ಸಾಕಲ್ಲ ಕಾಣಿಸ್ತಾ ಇದೆಯಾ ಕಾರ್ತಿ ಏನ್ ಹೇಳು ಹಾಯ್ ಪನ್
Hi, Hi, hello. all of you. Hi, hello, how are you? Please watch my sister's channel. Please! Don't watch ಅಂತ ನೋಡ್ಬೇಕಂದ್ರೆ. Channel! Sorry! video ತನಿಷ್ನೆ ತನ್ನಕ್ಕೆ ನಿನ್ನ ಅಭಿಪ್ರಾಯದ ಅದ ಚಿಕ್ಕು ಬತ್ತೇರೆ ನಾ ವಿಡಿಯೋಡ್ ಫೈನಲಿ ಬತ್ತಿ ಜರಿ ಅನ್ ಬರ್ಪಾಯ್ನಿ ಓಕೆ ಬಾಯ್ ಒಂಜಿ ಜನ ಇರು ಇನ್ನ ಪುದರ್ದಾದೆ ನಿನ್ನ ಹೆಸರು ಎಂತದ ಹೇಳ ಹ್ಯಾಪಿ ಬರ್ತ್ಡೇ ಭುವನ್ ಭುವನ ನಿನ್ನ ಹೆಸರು ನೀನೀಗ ಹೇಳ್ದಲ್ಲ ಒಂದು ಹಾಡು ಹೇಳ್ದಲ್ಲ ಯಾವ್ದದು ಚತಪಥ ಕಾಚಿ ಕೋತಿ ಚತಪಥ ಅದು ಪದ್ಯ ಹೇಳಂತೆ ಹೇಳ ಸರಿ ಹೇಳ ನಿಂಗೆ ನಾನು ಮತ್ತೆ ಹಾಡು ಹೇಳಿದ ಮೇಲೆ ನಿಂಗೆ ಒಂದು ಚಿಕ್ಕದು ಒಂದು ಚಾಕಿ ಕೊಡ್ತೀನಿ ಚಿಕ್ಕದು ಇಷ್ಟು ಚಿಕ್ಕದು ಕೊಡ್ಲಾ ಇಷ್ಟು ದೊಡ್ಡದು ಕೊಡ್ಲಾ ಪೂವ ಕೊಡ್ಲಾ ಎಂತದ ಸರಿ ಹಾಡು ಹೇಳು ಬೆಂಡೆಕಾಯಿ ತೊಂಡೆಕಾಯಿ ಹೇಳು ಅಲ್ಲ ಹಾಡು ಹೇಳು ಆಯ್ತು ಹೇಳು ಆಯ್ತು ಬೆಂಡೆಕಾಯಿ ತೊಂಡೆಕಾಯಿ ಅಲ್ಲೆ ಒಳ್ಳೆ ಒಳ್ಳೆ ತೋರಿಸ್ತೀನಿ ಈಗ ಇದು ಹೇಳು ಅದು ಇನ್ನೊಂದು ಹೇಳ್ದಲ್ಲ ಜನ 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 ಅದು ಹೇಳು ಜನ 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 ಹಾಕಿಗುದು ಜನ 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 ಗೋ ಗೋ ಹಾ ಎಂತ ಗೋ ಜೈ ಇರು ನಿಮ್ಮ ಮನೆಯಲ್ಲಿ ಇಲ್ಲಿ ಕುತ್ಕ ನಿಮ್ಮ ಮನೆಯಲ್ಲಿ ಬೆಂಡೆಕಾಯಿ ತೋಟ ಉಂಟಾ ಇಲ್ಲ ಈಗ ಮತ್ತೆ ಹೇಳಿದೆ ಎಲ್ಲ ಖಾಲಿ ಆಯ್ತಾ ಬೆಂಡೆಕಾಯಿ ಎಲ್ಲ ಖಾಲಿ ಆಯ್ತಾ ಬೆಂಡೆಕಾಯಿ ತೋಟ ಇತ್ತ ಮೊದ್ಲಿತ್ತ ಇಲ್ಲಿ ಬಾ ಇಲ್ಲಿ ಕೂತ್ಕೋ ಬೆಂಡೆಕಾಯಿ ತೋಟ ಎಲ್ಲಿ ಉಂಟು ನಿಮ್ಮ ಮನೆಯಲ್ಲಿ ಉಂಟಾ ಸುಳ್ಳು ಹೇಳ್ತೀಯಾ ಎಲ್ಲಿ ಉಂಟು ತೋರ್ಸು ಬಾ ನಂಗೆ ತೋರ್ಸು ಬಾ ಹೋಗೋಣ ಬಾ ತೋಟ ತೋರ್ಸುವಂತೆ ಇದಾ ಉಂದುವಾ ದಾದ ಕಂಪರ್ ಕಂಪರಾ ಏತು ಕಂಪರ್ ಇಂಕ್ ಪೂವ ಕಂಪರಾ ಹೌದಾದ ಬಾಲೆ ಪೂವ ಫೈವೇ ಐನ್ ಕಂಪರ ದಾದ ಪಾಡ್ದು ಕೊಕ್ಕಲ ಕಂಪರ ಎಂಕ್ ಇರೆಗೆ ಯಾನ್ ಪಂಡ ಇಷ್ಟನಾ ಇಡವಲೆ ಉಂಟು ಇರೆಗೆ ಯಾನ್ ಪಂಡ ಇಷ್ಟನಾ ಪಲ್ಲೆ ಇರೆಗೆ ಯಾನ್ ಪಂಡ ಇಷ್ಟನಾ ಏತಿಷ್ಟ ನಾಕಿಷ್ಟ ಎರಡು ಕೊಡ್ತೀನಿ ನಾಳೆ ನಂಗೆ ಬರುವಾಗ ಇಲ್ಲಿ ಕೇಳ ಎಂಕೆಲ್ಲ ಬನ್ನಗೇರು ಬೆಂಡೆಕಾಯಿಲ ಕೊಕ್ಕಲಕ ನೋಡು ಬೆಂಡೆಕಾಯಿಲ ಕೊಕ್ಕಲ ಶುಲ್ಪನ ರೆಜ್ಜಿ ಮೀನಲ್ಲ ಕಂಪರ ಓಲ್ದಿತ್ತಾರ ಕಾಶುಂಡೇರೆ ಕನ್ನರೆ ಬೊಕ್ಕ ಒಂದೆ ಬಂಗಾರ ಎಲ್ಲ ಕಂಪರ ಎಲ್ಲ ತಿಕ್ಕೊಂಡೆ ಕಾಚಿರೆಗ್ ಇಲ್ಲಿ ಬೇಲೆಗ್ ಪೂಪರ ತಾತ പോയിണ്ട് ಮೀಯರೆ ಪೂರ ಉಂಡೆ ಏತು ಟೆನ್ಷನ್ ಯಾ ಬಾಲೆಗ್ ಬಾರಿ ಟೆನ್ಷನ್ ಲೈಫ್ ಮೀಯರೆ ಉಂಡು ಹಲೋ ಹಾಯ್ ಪಿರೋರ ಮಂಡ್ಯದ ನಿಕಲಿಗೆ ಹಾಯ್ ಮಾತಿರೆಗ್ಲ ಮಂಡ್ಯದ ನಮಸ್ಕಾರ ಅಲ್ಲ ಸೊ ಯಾನ ಇಂಚನೆ ಅಲ್ಪೊಂಚೂರು ಮುಲ್ಪೊಂಚೂರು ದೈದಿನ ವಿಡಿಯೋ ಪೂರ ಒಟ್ಟಿಗೆ ಪಾಡ್ದು ಒಂಜಿ ವ್ಲಾಗ್ ಮಂತೆ ನಿಕಲೆ ಖುಷಿ ಆನಂದೇನ್ವೆ ಇನ್ನು ಮಂಡೇ ವೀಕ್ ದ ಫಸ್ಟ್ ಡೇ ಇನ್ನಿತ ಮೂಡ್ ಇಟ್ಸ್ ಲೈಕ್ ಸಮಥಿಂಗ್ ಮಸ್ತ್ ರಿಫ್ರೆಶಿಂಗ್ ಆದುಂಡು ದಾಯಪಂಡ ಎಂಕ್ ಲಾಸ್ಟ್ ವೀಕ್ ಹೋಪ್ಲೆಸ್ ವೀಕ್ ಆದಿತ್ತು ಏಪಾ ತುಣಲ ತರೆಬೇನೆ ಗೋಡೆಲ್ಲ ಇತ್ತು ತರೆಬೇನೆ ಒಂಚೂರು ನಿದ್ರೆ ಮಂತಿತ್ತು ಲಕ್ಕಿ ಬೊಕ್ಕ ಒಂಚೂರು ಸರಿ ಆದಿತ್ತು ಬೊಕ್ಕ ಪೀರ ರಾತ್ರಿ ಏನಾಗ ಮುಲ್ಪ ಪೇನ್ ಸ್ಟಾರ್ಟ್ ಆನು ಮುಲ್ಪ ಕೆಕ್ಕಿಲ್ ಹೊಡೆದು ಇಡೆ ಮುಟ ಪೇನ್ ಸ್ಟಾರ್ಟ್ ಆಕೊಂಡು ಎಲ್ಲ ಕಾಂಡೆಲ್ಲ ಉಂಡ ಮಾರೆಯ ಈ ತರೆಬೇನೆ ಅಂದ್ರೆ ಬಸ್ ಲಾರಿ ತುಲೆ ಅಯ್ಯನ್ ಲಾಗ್ ಮನ್ಪಿನಾಗನೇ ನಿಕ್ಕಲು ಅಬ್ಸರ್ವ್ ಮನ್ಪಲೆ ಅವ್ರು ಈ ಬಸ್ಸುಗಳ ಲಾರಿಗಳ ಅಪ್ಪಗನೇ ಪುರ್ಸೊತ್ತಿಪ್ಪುನು ಅಪ್ಪಗನೇ ಐಕುಲ್ ರೋಡ್ ಪಾಸ್ ಆಪುನು ಸೊ ಇನ್ನು ಕಾಂಡೆಲ್ಲ ಎಂಕ್ ಉಂಡು ಶೀರಾ ಎಂಕ್ ತರೆಬೇನೆ ಉಂಡು ಒಂದೇನೆ ಬಟ್ ಓ ಮೈ ಗಾಡ್ ಅದನ್ನ ಐ ಆಮ್ ವೆರಿ ಲಕ್ಕಿ ಇನ್ನು ಕಾಂಡೆ ಲಕ್ಕಿ ಬುಕ್ಕ ದೇರ್ ಇಸ್ ನೋ ಹೆಡ್ ಏಕ್ ಅಟ್ ಆಲ್ ಸೊ ಇನ್ನಿತ ಮೂಡು ಭಾರಿ ಖುಷಿಯಿಂದ ತರಬೇನೆ ಒಂಜಿ ಸೈಸೊನರೆ ಸಾಧ್ಯನೇ ಜಿ ಸೊ ಕೆಲಸ ಮನ್ಪರೆ ಮೂಡ್ ಬೋಡೋಣ ಇಂಕಲ್ ನಮ್ಮ ಮಂಡೇ ಶುಡ್ ಬಿ ವೆರಿ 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 ಫ್ರೆಶ್
ಮೂಡ್ ನೋ ತರಬೇನೆ ನೋ ಸ್ಟ್ರೆಸ್ ನಥಿಂಗ್ ಉಪರಬಿ ಸೊ ಆತ ಇರುತ್ತೆ ವ್ಲಾಗ್ ನಿಕಲಿಗೆ ಮಾತ್ರ ಇಗ್ಲ ಖುಷಿ ಆನಂದ್ ಎನ್ನುವೆ ವ್ಲಾಗ್ ಕಂಟಿನ್ಯೂ ಮನ್ಪುಗಾನೆ ನೇ ಬೊಕ ಬೊಚ್ಚಿ ಪಿರೋಂಜಿ ಪುಸತ ಆಯ್ನ ಫ್ರೆಶ್ ಆಯ್ನ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ಅಂದು ಎನ್ನೊಂದು ಲೇಯಾನ್ ಒಂದೇನು ಸದ್ಯಕ್ಕೆ ಎನ್ ಮನ್ಪುಗ ಅಂದು ಲೇಯಾನ್ ದಾಯ್ಗ ಪಂಡ ನೆಕ್ಸ್ಟ್ ಇಂಕೈತೆ ಇಂಕ ಬೇತೆ ಬೇತೆ ತರ ವ್ಲಾಗ್ಸ್ ಮನ್ಪರೆ ಮಸ್ತ್ ಇಷ್ಟ ಬಟ್ ದಾದ ಮನ್ಪುನ ಇಲ್ಲಡಿ ಕೂಡ ಹೆಚ್ಚಿಗೆ ದಾದ ಮನ್ಪರೆ ಹಾಪುನತೆ ಇತ್ತೆ ನಮ್ಮ ಮೊಬೈಲ್ ತಿರ್ಚಬಹುದು ಡೈನಿಂಗ್ ಟೇಬಲ್ ಕುಂಟು ನೋಯ್ತೆ ಬೈ ಮಿಸ್ಟೇಕ್ ಆದೇನ ಕೈ ಒಂಜಿ ಕಡೆ ಪೂಜೆ ಆಯ್ಕ ಪೂರ ಆಕ್ಷನ್ಸ್ ಬರೋದು ಪೂ ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಪ್ರೀತಿ ಕೊರೊಂದು ಪ್ಲೇ ಸಪೋರ್ಟ್ ಮಂತೊಂದು ಪ್ಲೇ ಸಬ್ಸ್ಕ್ರೈಬ್ ಮಂತಿದ್ದು ಜನ ಟಕ್ಕ ಸಬ್ಸ್ಕ್ರೈಬ್ ಮಂತ ಬಿಡ್ಲೇ ಬೊಕ ನಿಕಲ್ಲ ಮಾತ ಫ್ಯಾಮಿಲಿ ಬೊಕ ಫ್ರೆಂಡ್ಸ್ ಮಾತ ನಿಕಲ್ಲ ಇಡೀ ಕುಟುಂಬದ ಕಲೆಗೆ ವಿಡಿಯೋಸ್ ಶೇರ್ ಮಂತ್ಲೇ ಯಾ ನೋಡ್ತೀವಿ ಇಲ್ಲೇ ವ್ಲಾಗ್ ಮಂತೊಂದು ಏನ್ ಮಾತೆರೆಗ್ಲ ಗೊತ್ತಾಗ್ಬಿಡಿದು ನಮ್ಮ ತುಳುತ ಕಲೆಗೊಂದು ತನೊಂದು ಈ ವಿಡಿಯೋನು ಇರೆಗೆ ಏನ್ ಮಂತೊಂದು ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್. ಥ್ಯಾಂಕ್ ಯು ಸೋ ಮಚ್ ಲಾಸ್ಟ್ ಮೂಟ ಸ್ಕಿಪ್ ಮಾಡಿ ಬಂದಿದ್ದು ತೂತಿನ ಕಲೆಗೆ ಸ್ಪೆಷಲ್ ಲವ್ ಎಲ್ಲ ಕಡೆಯಿಂದ ಮಾತಿರೆಗ್ಲ ಪ್ರೀತಿನು ಬಟ್ ಸ್ಕಿಪ್ ಮಾಡಿ ಬಂದಿದ್ದು ತೂತಿನ ಕಲೆಗೆ ಡಬಲ್ ಲವ್ ಲಾಟ್ಸ್ ಆಫ್ ಲವ್ ಪಿರೋರ ಬಾಯ್.